ಮನಸ್ಸಿಗೆ ಒಂದು ರೀತಿಯ ಸಂತೋಷ ದಾಯಿಗೆ ನತ್ತ ಬಗ್ಗೆ ನಮ್ಮ ಚಿಂತನೆ ಮಾಡ್ಕೊಡು ದಾಯ ಪಂಡ ನಮ ಇತ್ತೆ ಒಲ್ಪ ಉಲ್ಲ ಸತ್ಯಲೋಕಡು ಉಲ್ಲ ಅಕ್ಕ ಕಾಯನು ಗೊತ್ತ ಮಾಯನು ಸೇರೊಂದಿನ ಕುಲು ನಮ್ಮ ಒಂಜಿ ಪೊಟ್ಟುಡು ಕಾಯೋಡು ತಿನ್ನಕುಲು ನಮ್ಮ ಕಾಯೋಡು ಉಪ್ಪುನಂಚಿನ ಪೊಟ್ಟುಡು ನಮ್ಮ ಜೀವನಡು ನಡತಿನಂಚಿನ ಘಟನೆಯ ಚಿಂತನೆ ಮಾಡ್ಕೊಳಕ ದಾನೆ ಪನಿಗೆ ದಾದಕವು ವಿಷಯ ಬೇಕತ್ತೆ ಸೊನ್ನೆನ ಜೋಕುಲು ನಮ್ಮ ಅಬ್ಬಗದಾರಗೆ ಅತ್ತ ಪೊದಲುಡೆ ನಂತ ವಿದ್ಯಾಭ್ಯಾಸವನ್ನು ಕಲ್ಪಯೇರಿ ದಾಯೆ ಎಲ್ಲ ಜೋಕ್ಲಿಗೆ ಬರವಿಜ್ಜಿ ಬನ್ನರಬಲ್ಲಿ ವಿದ್ಯೆ ಹೀನಂ ಪಶು ಸಮಾನಂ ವಿದ್ಯೆ ಇಜ್ಜಂದಿನ ಬಾಯಿ ಬರನಿನ ಪ್ರಾಣಿದ ಕಡೆಯರಬಲ್ಲಿ ಪಂಪುನಂಚಿನ ಉದ್ದೇಶಡು ಗುರುಳುಡೆ ನಮ್ಮ ಬರವನ್ನು ಕಲ್ತಿನಕ್ಕಲು ಅಂಚಂದೆ ಇಲ್ಲಲ್ಲ ಅಪ್ಪನೊಟ್ಟಿಗೆನೆ ಇತ್ತಾನ ಎತ್ತಿನ ಜೋಕುಲು ಎಲ್ಲಿಯಾದಪ್ಪನ ಇತ್ತೆ ಪ್ರಾಯದ ಬಣ್ಣಗ ಬುಲಿ ಒಂದು ಬರ್ತೇನೆ ಪ್ರಾಯದ ಬಣ್ಣಗ ಯೌವನಗುಲ ಬರ್ತೇನೆ ಯೌವನಗು ಬರ್ಪಣಂಚಿನ ಪೊಟ್ಟುಡು ಇಲ್ಲಲಿತ್ತಿನಂಚಿನ ಅಪ್ಪೆ ಮಗ ಮಂಡೆ ಬೆಚ್ಚದಾಗಿ ಕೊಂಜೋಕುಲು ಮದುವೆ ಆವೋಡು ಪಂಪುನ ಚಿಂತನೆ ಇಟ್ಕೊಂಡು ಈ ಚಿಂತನೆದಲ್ಲಕನೆ ನಮ್ಮ ಅಪ್ಪೆ ನಂಗೆ ಬೋರ್ತಿನಂಚಿನ ಆನನ ನಾಡಿಯರಿ ಆಯ್ತಲ್ಲ ದಿನನುಲ ನಿಗಂಟು ಮಂತೀರಿ ನನಗಾನೆ ಎನ್ನ ಜೋಕ್ಲಿನ ಮದುವೆದ ದುಮ್ಮುದ ಪಜ್ಜೆ ಎಂಚ ಪಂಡಿದ ಯೋಚನೆ ಮಂತದೆ ಮತ್ತಿನಂಚಿನ ಆಮಂತ್ರನು ಕಾರ್ಲದ ಊರಿಗೂ ಕೊರಡು ಪಂಪನಂಚಿನ ಉದ್ದೇಶರು ನಮ್ಮಪ್ಪೆ ಆಮಂತ್ರಣ ಬತ್ತೊಂದು ಪಿದಡಿಯರಿ ಪಿದಾಡ್ದು ಸಾದಿಡು ಕೋಪನಂಚಿನ ಕೊಟ್ಟುಡು ನಾಗೋಜಿ ಬಟ್ರಿ ಎದುರು ತಿಕ್ಕಿರು ಅಕ್ಕ ತೆಕ್ಕಿನಾರು ದಾದ ಬಂಡೇರಿ ಇಕ್ಲಿಗೆ ಬಂದಿನ ಜೋಕ್ಲಿಗೆ ಬಂದಿನ ಪರಕೆ ಉಂಡದು ಬಂದು ಎಚ್ಚರಿಕೆದ ಪಾತೇರರು ಬಂಡೇರು ಅವೇನು ಮೂಟೋಡು ನಾಗಬ್ರಹ್ಮ ದೇವರಿಗೆ ಬಂಡದು ಅಂದೆ ಆ ಪಾತೇರಿಗೆ ಏನೇ ನಮ್ಮಪ್ಪ ಬನ್ನಿ ಪಾತ್ರದಾತ ಗಾಣಿಗೆ ಪುರುಸೋತ್ತಾಯಿನ ಬನ್ನರ ಅತ್ತ ಅತ್ತ ಈ ಪಾತೇರಿಗೆ ಏನಂಚಿನ ದೂರದ ಪಾತೇರಿಯರು ಆ ದೂರದ ಪಾತೇರಿಗೆ ಏನೇ ನಾಗೋಜಿ ಭಟ್ರು ಬತ್ತೇರು ನಮ್ಮ ಇಲ್ಲಾಗ ಬತ್ತೇರು ಸಂಗಡಿ ಅಪ್ಪೆ ಹಂಚಿಪೋಯರು ನಾಗೋಜಿ ಭಟ್ರು ನಮ್ಮ ಇಲ್ಲದ ಜಾಲಗ ಭಟ್ರು ಉಂತಿಯರು ಪತ್ತಿನಂಚಿನ ನಾಗೋಜಿ ಭಟ್ರನೆ ನಮ್ಮಲ್ಲಿ ಎತ್ತಿದ್ದು ಪೊರ್ಲುಡೆ ಸತ್ಕಾರ ಅಂತ ನಮ್ಮದೇ ಎತ್ತು ಸಾಧ್ಯ ಉಂಡ ಆಗ್ತದೆ ಸಂತೋಷ ಪಡೆಯರಿ ಅಂಡ್ ಆರು ಒಂಜಿ ಪಾತ್ರೆನ ಪಂಡೇರಿ ಜೋಕುಲೆ ನಿಕಲು ಇಲ್ಲದಲ್ಲ ಇಂಚ ಮಣಿಪಂದ ಕುಲ್ಲೆರೆ ಬಲ್ಲಿ ರಾಯಿ ನಿಕಲು ದಾದಾಂಡಲ ಒಂಜಿ ಗೊಬ್ಬನು ಗೊಬ್ಬಡು ಪೊರ್ಲು ಗಂಡಿದ ಜೋಕುಲು ಮನೆ ಪಾಪದ ಕುಲ್ದರತ್ತ ದಾದಾಂಡ ಗೊಬ್ಬಿಯರ್ ನಿಕಲ ಪೊರ್ಲು ಬಲಿಕೆನ ತುವೇತಾ ಪಂಡೇರು ಮೆತ್ತ ಬಗ್ಗೆ ಚಿಂತನೆಯನ್ನು ಮಂತಿನ ಕುಲು ನಮ್ಮ ಗೊಬ್ಬು ನಮ್ಮ ಗೊಬ್ಬಂದಿನ ಕುಲ ಅವು ಏತೋ ಗೊಬ್ಬುನು ಗೊಬ್ಬಿನ ಕುಲು ರಾಯ ಪಂಡನಾನಗ ಇನಿ ಓ ಗೊಬ್ಬುನೊಂದು ಯೋಚನೆ ಮಲ್ಪುನಾಗ ನಾಗೋಜಿ ಭಟ್ರಡ ಪಂಡೆ ಎಂಚ ಕಲ್ಲಪ್ಪ ಮೇರಿದ ಉಲ ಇದು ಗೊಬ್ಬುನಂಚಿನ ಚೆನ್ನ ಮನೆಯನ್ನು ದೀತೇರು ಆಯ್ತು ಬೀಗ ಪಾಡ್ತೇರು ಪಂಡಿದೆ ಆಯ್ತು ಆಳುದಾನೆ ಪಂಡೇರು ನಿಖಲು ಮುಲ್ಪನೆ ಉಂಟು ನತ್ತೆ ಹೊರಪೋದು ತೂಲೆಗೆ ಎಂದು ಪಂಡೇರು ಹಾ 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 ಪೂದು ತೂಪೇನೆ ದಾನೆ
ಬೀಗನೆ ಪಾರ್ದಿ ಜತ ಜೆತ್ತದೇ ಉಂಡು ಆತು ಇದೇನು ಚೆನ್ನ ಮನೆ ಪಕ್ಕೊಂದು ಬರ್ತದೆ ನಮ್ಮ ರಡ್ಡು ಜನಲ ಗೊಬ್ಬರ ಸುರುಮಂತ ಗೊಬ್ಬು ನಂಚಿನ ಪೊರ್ತುಡು ಒಂಜಿ ಸರ್ತಿ ನಿನ್ನ ಪಾಲಿಗೆ ಗೆಲುವಾಂಡು ಒಂಜಿ ಸರ್ತಿ ಎನ್ನ ಪಾಲಿಗೆ ಗೆಲುವಾಂಡು ಬೊಕ್ಕರ ನಿಕ್ಕು ಸೋಲಾಂಡು ಎಂಕಲ ಸೋಲಾಂಡು ನಿಚೇನೆ ನಮ್ಮ ಗೊಬ್ಬು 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 ಗೊಬ್ಬುದು ನಮ್ಮ ಉಳ್ಳೈಡೆ ನಮ್ಕು ಕೋಪ ಬರ್ರೆ ಸಿರುವಾಂಡು ಕೋಪ ಬತ್ತಿ ನಂಚಿನ ಪೊರ್ತುಡು ಎನ್ನ ಕೋಪ ನಿಕ್ಕು ಗೊತ್ತುಜ್ಜಿ ಎಂಚ ಉಂಡು ಬಂದಿದೆ ದಯಪಂಡ ಎನ್ನೆಲ್ಲ ಹೊಂದಿ ಹಠನೆ ಮೋಸ ಬಲ್ಲಿ ಯಾನ್ ಸೋಪೆರ ಬಲ್ಲಿ ಪಂಪುನಂಚಿನ ಉದ್ದೇಶಡು ಇತ್ತಿನಂಚಿನ ಚೆನ್ನ ಮನೆಯಲ್ಲಿ ಗೆದ್ದರೆ ನೀನು ಮಂಡೆಗೆ ಹಾಕಿನಲ್ಲಿ ಯಾರು ಅತ್ತ ಮಂಡೆಗೆ ಹಾಕಿನ ಬಿಟ್ಟಿಗೆ ಈ ಸಹಿತ ಈ ಲೋಕನ ಬಿಡ್ದು ಪರಲೋಕಕ್ಕೂ ಸಂಧಿಯೇ ಈ ಸಂಧಿಯ ಆಂಡ ಮುಲ್ಪ ಬೈದಿನಂಚಿನ ನಾಗೋಜಿ ಬಿಟ್ರೆ ದಾನೆ ಬಂಡೇರು ತಿಳ್ತೇರಿ ಅಪಾಸ್ಯಂ ಅಂತೇರಿ ನಿಕ್ಲು ರಡ್ಡು ಜನ ಈಚೇನೇನಾ ಕೇಳಿರಿ అప్పుడు నీకు ఇచ్చిన గలటమంతుంది చెప్పు నాంది పన్నే పాతేరండల దాంట దాని అమరు చోకులు ఒంజి అప్పేన వంజిడి జన్మపడినకులు ఇకులు పుట్టినకులు మళ్ళా అయినకులు ఒట్టికి ఇచ్చినకులు ఒట్టిన పుడుతు ఒట్టిపోలి అని పడింది వంజిడ పాతేరను పండేరు ನಮ್ಮ ಜೀವನಡು ಏನನ್ನು ಬಿಡ್ತು ಯಾನಿಜ್ಜಿ ಏನನ್ನು ಬಿಡ್ತು ಈಜ್ಜಿ ಗುಂಜಿ ನಾಣ್ಯದ ರಡ್ಡು ಮೋನೆ ಇತ್ತಿಲಕ್ಕ ನಮ್ಮ ಜೀವ ರಡ್ಡಾಂಡಲ ಆತ್ಮ ಪಂಪನ ಒಂಜೇ ಪಂಡದು ಎನ್ನೊಂದಿ ನಕಲು ಈಲ ಒಟ್ಟಿಗೆ ಗೊಬ್ಬುನು ಯಾಳ ಒಟ್ಟಿಗೆ ಗೊಬ್ಬುನು ಈಲ ಒಟ್ಟಿಗೆ ಓದುನು ಯಾಳ ಒಟ್ಟಿಗೆ ಓದುನು ನಮ್ಮ ಒಟ್ಟಿಗೆ ತಿನ್ನಸಿ ರಡ್ಡು ಜನತಲ ಎಂಚಿನೆತ್ತನಲ್ಲ ಅವ್ರು ನಮ್ಮ ರಡ್ಡು ಜನ ಒಟ್ಟಿಗೆ ಸಚಿನಂಚಿನ ಇನ್ನೇನ ದಾನೆ ಮನ್ಪುನೊಂದು ಯೋಚನೆ ಮನ್ಪುನಾಗ ನಾಗೋಜಿ ಭಟ್ರು ಒಂಜಿ ಪಾತೆರೆ ಪಂಡೇರು ಎಲ್ಲ ನಿಕ್ಕಿನ ಪೋಯಿನಂಚಿನ ಅಪ್ಪೆ ಪಿರಬತ್ತದು ಇನ್ನ ತಂಗಡಿ ಓಲಲು ಕೇಳೆಂದಾಣ ದಾದ ಉತ್ತರ ಕೊಡುವ ಅಂತ ಕೇಳಿರಿ ಮೆತ್ತ ಬಗ್ಗೆ ಚಿಂತನೆ ಮಂತಿನಂಚಿನ ಯಾನು ನೀನನ್ನು ಕೊನದು ಇಲ್ಲದ ಎದುರು ತೋಜಿನಂಚಿನ ಗುವೆಲ್ದುಲೈ ಪಾಡ್ನದು ಯಾನು ಸ್ವಲ್ಪ ಎಂತು ಯೋಚನೆ ಅಂಡಿ ಆ ಪೊರ್ತುಕು ದಾನೆ ಅಂಡಿ ಪನಿಗೆ ಅಕ್ಕ ಏನನ್ನು ತೆತ್ತದು ಗುವೆಲ್ಗು ಪಾಡ್ನ್ಯಾಲು ನನ್ನ ಯಾನು ಬದುಕುಜಿ ಪಂಡದು ಈ ಮೂಕದ ಮುತ್ತೇಸಿನದೆತ್ತು ದಚ್ಚಿರವರೆವಡು ಬರೆಯ ಎಂಗಲ ಪುನಃ ಕಾನದಟ್ಟದ ಅಜ್ಜಿರ ತೆಪ್ಪೋಡು ಹೊಸಬಲ್ಲ ಚಪಡೋಡು ಹೊಸಪುಡಾಯಿ ಚಪಡೋಡು ಬಂಗಾರದ ಪಿಂಗಾರದ ಪುರ್ಪಾದಿ ಎಂಗ್ಲು ಬಿತ್ತು ಬರ್ಪ ಬಂಡದು ಆ ಪೊರ್ತುಡು ನಮ್ಮ ರಟ್ಟಿ ಜನಲ ಉಗ್ಗೆಲುಗಳಾಗಿದ್ದ ನಮ್ಮ ಪ್ರಾಣನ ಬುಡ್ನಕಲು ಕಾಯನು ಬುಡಿಯ ಮಾಯನು ಸೇರೋಣ ಬ್ರಹ್ಮಲೋಕುಡು ನಮ್ಮ ಇತ್ತೊಂಡ ಆಂಡ ಬ್ರಹ್ಮಲೋಕುಡೆ ಇತ್ತೊನ್ನ ತೂಪುನೇನೆ ತೂಪುನ ಅಂಚಾಂಡ ಬ್ರಹ್ಮದೇವರನ ಸೃಷ್ಟಿ ಅವಿಯೇತೋ ಜೀವರಾಶಿಲು ಉಲ್ಲ ಅಂಚಂದು ನಿತ್ತ ಬಗ್ಗೆ ಯಾರು ಚಿಂತನೆ ಮಾಡ್ಕೊಂಡ್ತೀನಿ ಎಲ್ಲ ಆತಿಗೆ ಯಾನು ಪಾತೆರು ನಿಂತನಲ್ಲ ದಾದನ ಯೋಚನೆ ಮತ್ತೊಂದಲ್ಲ ಭೂಲೋಕದ ಪೊರ್ಲು ಪಲಿಕಿನ ತೂವಡು ಅತ್ತೆ ಅತ್ತೆ ಬ್ರಹ್ಮಲೋಕದ ಲೆಕ್ಕನ ಇಪ್ಪುನ ಭೂಲೋಕ ಅತ್ತತ್ತ ತಂಗಡಿ ಪರಿವರ್ತನಶೀಲ ಪ್ರಪಂಚ ಅತ್ತ ಲೆಕ್ಕನಿ ಅನದ ನಿಪ್ಪುಜಿ ಅತ್ತ ಅಂಚಿತ್ತಿನ ಪರಿವರ್ತನಶೀಲ ಆಯ್ನ ಪ್ರಪಂಚ ಆಯ್ನ ಭೂಲೋಕಕ್ಕೂ ಪೋಡು ಅಂತ ಪೊರ್ಲು ಪಲಿಕಿನ ತೂವಡು ಆತೆ ಅತ್ತ ಅಕ್ಕ ನೀರಾಟ ಗೊಬ್ಬೋಡು ಅಂಪಿನ ಆಸೆ ಇತ್ತ ಇತ್ತ ನೀರಾಟ ಗೊಬ್ಬೋಡು ಅವಳು ತೋಜನಕ್ಕೆ ದುಡ್ಡ ಅವೇ ನಿನ್ನ ಸತ್ಯ ಲೋಕೊಡ್ದು ಈ ನೇರ ನಿನ್ನ ದೃಷ್ಟಿ ಭೂಲೋಕಕ್ಕೂ ಪೋತುಂಡು ಪ್ರಿಯನ Yeah.
ಮಲ್ಪದಕ್ಕೇನೆ ರಕ್ಷಿತರ ಸೌಂದರ್ಯವತ್ತೇನೆ ಕೊಂಡು ಹಬ್ಬಗಾರರಿಗೆ ಬ್ರಹ್ಮದೇವರ ಸಂಕಲ್ಪಡು ಭೂಲೋಕವು ಜಪ್ಪಿದ್ದೇನೆ. ಆ ಕಾರಣಕ್ಕೂ ಕಿಣಿಕಾನಗ ಪಾರ್ವತಿ ಒಟ್ಟಿಗೆ ಚಂದಿತ್ತಿನ ಕೊಟ್ಟರು ಮನಸ್ಸು ಆಶೆಗಿರಾಂಡ ಈಗ ದಾರಿ ಮಲ್ಪಡು ಭಾರಿ ದೂರಾಲೋಚನೆ ಮಲ್ಕೊಂಡಾಗ ಒಂದು ಸಾಧಿ ಸಿಕ್ಕಂಡಿ ಆ ಪೊಳ್ಳ ಕೆಟ್ಟ ಸೌಂದರ್ಯದ ರಾಶಿ ತಟ್ಟು ಪೊಂಡುಜೋಕೊಳ್ಳ ಸೌಂದರ್ಯ ಎರಡು ಅಂಚಿ ವೈಪುರ ಸ್ಥಿತಿ ಉಂಟಾಗ್ತದೆ. ಅದು ಪ್ರಕೃತಿ ಧರ್ಮ. ಅಂಚಾದ ಕೈಲಾಸದ ನದಿಗಳಿಗೆ ಕುಡಿದು ಭೂಲೋಕವನ್ನು ಪ್ರಯಾಣ ಮಾಡಿದ್ದಾನೆ. ಅಂಚ ಭೂಲೋಕ ಕೋಪದಿಂದಾಂಡ ಇಂಚನೆ ಪೋಯರಾಪುಂಡ ಈಶ್ವರನ ಪರಿಚಯ ಇಜ್ಜನ್ನಕ್ಕೂ ಏರುಳೇರು ಮಾತಿರಲು ಗೊತ್ತಿದ್ದ ವಿಷಯ. ಅಂಚಾದು ಮೊದಲಾಯಿನ ಈ ಕಾಲಘಟ್ಟರು ರೂಪಾಂತರನು ಪೋರಾಪುಂಡು ಕಲಿಸಿದ ಕಾರಣ ಈಶ್ವರನ ಸ್ವರೂಪದ ಕೋಪನ ಸ್ಥಿತಿ ಇಲ್ಲಿ ದೂರಾದರೆ ಮೊದಲಾಯಿನ ಈ ಸ್ಥಿತಿಟ್ಟು ಈ ಗತಿಟ್ಟು ಅక్కడ ಆಕರ್ಷಣೆಗೆ ಒಳಗಾಯಿರಂತಿನ ಯಾರು ಐಕು ಒಗ್ಗದು ಪೋಡ ಪಡ್ಚ ಬಂದಂಗೆ ಏನ್ ಕಲ್ತಿಗ ಐಕೆ ಸರಿಯಾದ ಸಮಾಲೋಚನೆ ಮಾಡ್ಕೊಂಡಾಗ ಈ ಈಶ್ವರತ್ವನು ಇದು ಮಾರು ವೇಷಧಾರಿಯಾದ ಪೋಡವನ್ನು ಸಂಕಲ್ಪ ಮಾಡುತ್ತಾದರೆ ಅಂಡ ಎಂಚ ಮಾರು ವೇಷ ನರಮಣದ ವೇಷ ಇಟ್ಕೊಂಡ ಅವನು ಅక్కడ ಆಕರ್ಷಣೆ ಮಾಡ್ತದೆ ಎಲ್ಲ ಸ್ವಾಧೀನ ಕೈವಶ ಮಾಡ್ಕೊಂಡಾಗ ಅದೇ ತೋಜು ನೆಂಚಿನ ಭಾರಿ ಮಗ ಒಂದು ಕೆದು ವಿಶಾಲವಾದ ಕೆದು ಅಖಿಲೆಲ್ಲ ಆಕರ್ಷಣೆ ಮಾಡ್ಕೊಂಡಾಂಡ ಒಂದು ಜೋಕಳಿಗೆ ಆಕರ್ಷಣೆಗೆ ವಸ್ತಿ ಎಂಚಿನ ಪುಷ್ಪ ಬಂಡ ಪುಷ್ಪ ಅವಳ ಎಂತ ನಲ್ಲ ಕೆದುತ್ತ ನಡುವುದು ಒಂದು ತಾಮರದ ಕೊಡುವಾದ ಈ ಪಾರ್ವತಿ ಪರಮೇಶ್ವರ ಸಮಾಗಮಕ್ಕೆ ಕಾಲ ಸಂಗೀತ ಇದ್ದಾವೆ. ಆ ಜೋಕಳಿಗೆ ಆಕರ್ಷಣೆ ಮಾಡ್ತಾರೆ. ಅದು ಒಂದು ತಾಮರದ ಉರುವಾದ ಆ ಕೆದುಟ್ಟು ದುಮ್ಮು ಬಣ್ಣಗ ದಾದ ಮಾತಾಪುನೊಂದು ಒಂಜಿನ ಅರ್ಥ ಒಂದೇ ಇಜ್ಜಿ ಎಂಚಿನ ಅಂದಕ್ಕೆ ಬಿಕ್ಕಲಕ್ಕೇನು ನೆಜ್ಜಿ ಅಂದದಿ ಈ ಅಲ್ಪ ತೋಜಾವುದು ಬರುವುದಿಲ್ಲ ಯಾನು ದುಮ್ಮು ಬತ್ತದ ಮೂರು ದಾದತ್ತು ಒಂದಿಲ್ಲಯ್ಯ. ಹೌದು ಅಜ್ಜಿ ದಾದಣ್ಣಕ್ಕ ಹೌದಾದ ಹೆಣ್ಣು ಕನ್ನಡಿ ಯಾನು ದಾದತ್ತು ಒಂದಿಲ್ಲ ಬಾರಿ ಮಲ್ಲ ಕೆದುವಾತ ಒಂದು ಸರೋವರತ ಅಂದೆ ಅಬ್ಬ ಆ ಸರೋವರಡು ದಾದ ಉಂಡದಿ ಅಕ್ಕ ಕೆದುಟಿ ಇಪ್ಪು ನೀರದೆಯ ಕೆದುಟುಪ್ಪುನು ನೀರು ಐತ ಉಲ ಇಪ್ಪುನು ಮೀನು ಆಡೈತ ಮೇಲುಡುಪ್ಪುನು ದಾದವು ತಾಮರದ ಪುರ್ಪತೆಯ ಅವೇತೋ ಉಂಟು ತಂಗಡಿ
ತಂಗಡಿ ಓ ಅಲ್ಪ ಬೊಲ್ದು ತಾಮರೆ ಪೂ ತೋಜೊಂದುಂಡು ನಡು ಈಟು ತಾಮರದ ಪುರ್ಪಡು ಒಂಜಿ ಬೊಳ್ಳೆ ತಾಮರವ ತೋಜೊಂದುಂಡು ಬಾರಿ ಮಲ್ಲ ಬೊಳ್ಳೆ ತಾಮರದ ಪುರ್ಪ ಬಾರಿ ಪುರ್ಲುಂಡು ಅಂದೆ ಅವು ಎಂಕು ಬೋಡು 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 ಒಂದು ಎನ್ನ ಮನಸ್ಸು ಪನೊಂದುಂಡು ಅಂದ ದಾದ ಗೊತ್ತುಂಡ ಹೆಂಗ್ ಗೊತ್ತಾಂಡು ನಿನ್ನ ಮನಸ್ಸು ಅತ್ತ ಈತ ಮಲ್ಲ ಕಿದುಟ್ಟು ಈತ ಮಾತ ತಾವರೆ ಉಂಡು ನಮ್ಮ ಸತ್ಯಲೋಕಡ್ಲ ತಾವರೆ ಉಂಡು ಮಿಕ್ಕದಾದ ಮರಳು ಬರ್ತದ ಅತ್ತಯ್ಯ ಬ್ರಹ್ಮಲೋಕಡು ಇಪ್ಪುನೇ ತಾಮರದ ಪುರ್ಪು ಬೇತೆಂಚಿನೆಲ್ಲ ಉಂಡ ಅಂದಿದೆ ಅಲ್ಪ ತಾಮರದ ಪುರ್ಪಲ ಉಂಡು ಪುರ್ಪಲ ತಾವರದ ಪುರ್ಪಲ ಉಂಡು ಆಂಡ ನೆಟ್ಟದಾದ ವಿಶೇಷ ಉಂಡು ಎಂಕು ಬೋಡು ಬೋಡು ಒಂದು ಅವೊಂದುಂಡು ಅಂದ ಬೊಲ್ಲುದ ಆ ಬೊಲ್ದು ತಾಮರೆ ಪುರ್ಪ ಒಳ್ಳೆ ತಾಮರೆ ಪುರ್ಪ ಅವತ್ತಿದೆ ಅದು ಏನು ನಡೆದ ಆಕರ್ಷಣೆ ಮಂತ್ರ ಒಂದುಂಡು ಅಂತ ಈ ಬಲ ಏನೊಂದು ಪತನು ಏನೊಂದು ಕೊನು ಪಂಡದ ಆಕರ್ಷಣೆ ಮಾಡ್ಕೊಂಡು ಬಾನೆ ಮನ್ಪುನು ನಿಕ್ಕು ಏ ತಂಗಡಿ ಈ ಎಲ್ಲ ಮೋಕೆದ ತಂಗಡಿ ಆತ ಯಾನ್ ಬಲ್ಲಕ್ಕೆ ಕೇನು ಆತ ಯಾನ್ ಬಣ್ಣ ಬೇಳೆ ಮನ್ಪು ಆತ ಇತ್ತನೆ ಪೋಡು ಓದು ನೀರ್ದ ಬಿತ್ತು ನಡ್ಕೊಂಡು ಪೋಲ ಓದು ಅಲ್ಪ ನಡುಟು ಪುಣಂಚಿನ ಪುರ್ಪನು ಪತ್ತೊಂದು ಎಲ್ಲ ಪತ್ತೊಂದು ಬಲ್ಲ ಯಾನ್ ಓ ಮುರುಂತ್ವೆ ಎನ್ನ ಕೈಟ್ ಕಲ್ತು ನಮಕಿನ ನಿನ್ನ ಅಂಡೆ ಅಕ್ಕ ನಾನೇ ಬ್ರಹ್ಮಲೋಕಡು ಬ್ರಹ್ಮದೇವರಿಗೆ ನಾಗ ಬ್ರಹ್ಮದೇವರಿಗೆ ಪೂಜೆ ಮಲ್ಪರ ಮಾಡೋದು ಯಾನ್ ಪುರ್ಪರ ಗಣ ಒಂದಿತ್ತಿನಾಲ ಅಂದೆ ಅವಳ ತಾಮರದ ಪುರ್ಪನೇ ಗಣತಿ ಕೊಡು ಬಾರಿ ಸಾರುಲ್ಲಾಗ್ಯತ ಗಣತಿ ಯಾನೇ ಕೊರಡುತ್ತ ಇನ್ನೆಲ್ಲ ಕಣ ಇತ್ತು ಅಂತ ಇನ್ನಿದ್ದ ದಿನ ಗಣವರ ಪೂಜೆ ತಾಯಿ ಹೌದೇ ಕೆತು ಅತ್ತ ಕೆಸರ ಪೂಜೆಯ ಆರ್ಬಾಟ ಆಯ್ತು ಜೋಕುಲ್ಲ ಅಲ್ಪ ಜೋಕುಲ್ಲೇರು ನಡುಕು ಪೂಜೆರು ಅಕುಲ ಉಲೆಪ್ಪಣ್ ಈ ಪೋದು ಪುರ್ಪ ಬಾತ ಒಂದು ಬಲ ಅಕ್ಕ ಇದಮುಟ್ಟ ಯಾನಿಂದ ಕೆಲಸ ಮಾಡ್ತಿದ್ದೆ ಇನ್ನಿದ್ದ ದಿನ ಆ ಪೂಜೆ ಮಾಡಿ ಈ ಕಲ್ಲಕನ ಈ ಕಲ್ಲಕನ ಯಾನ ನಿನ್ನ ಅಕ್ಕ ಈ ಎನ್ನ ತಂಗಡಿ ಯಾನ ಬಂದಿಲ್ಲ ಕೈ ಕೇನೋಡು ಕೇನು ಜನ ಅಕ್ಕ ಬ್ರಹ್ಮಲೋಕಡು ಈ ಪಲ್ಲೆಕರಿ ಕೇನಿದೆ ಇತ್ತೆ ಕೇನರ ಪೂಜೆ ತಂಗಡಿ ಈ ಪಾಪಟರಿ ಯಾನ್ ಬೆಲ್ಲಕ್ಕೆ ಕೇಳು ಹೋತ ನಿಕ್ಕದಾದ ಬೋಡು ಯಾನ್ ಕೊರ್ಪೆ ಅಂತ ಯಾನ್ ಪಲ್ಲಕ್ಕೆ ಕೇಳಿ ನಿಕ್ಕದಾದ ಅಕ್ಕ ಇದಾಲ ಕೊರ್ಪುನ ಬೊಡ್ಚಿ ಯಾನ್ ಕನಪುನ ಇಚ್ಚಿ ಯಾನ್ ಬ್ರಹ್ಮಲೋಕ ಬಿದೆ ಬ್ರಹ್ಮಲೋಕ ಪೋಪಿನಿ ಪೋಪಿನಿನ ಈ ಪೋಟಿ ಈ ಪೋ ಯಾಕೆ ನಾನು ಕಡೆಯೇ ಗೊತ್ತಿದ್ದ ಜಾಗ್ರತೆ ಹೊರ ಕಂತು ಕೊಡ್ತು ಪೋ ಈ ಕುಲ್ಲ పండుగ పోయినట్ట తిన్నట్టు గుర్తుపోయాలి ఆ పొడిపై ఎక్కుకూడు ఆయన పేద తెచ్చుకుని తెచ్చుకున్నా పచ్చదే ఆతే ఎన్న కైకాలి ఈరుల్లారు ఎన్న కైకాలి బాలే పచ్చదే అంద ఎన్న కైకాలి బాలే ఈ పచ్చదా ಅಂದ ಬಾಲೆ ಅಂದ ಈರು ಅಲ್ಪ ಯಾನು ಮುಲ್ಪ ಬಾಲೆ ಎಂದು ಒಲ್ಪ ಮದುವೆ ಎನ್ನ ಸಂಕಲ್ಪ ಅಂದೆ ಕಲ್ಜಿಗ ಆ ಕಾರಣದ್ದು ಹೊಸ ಆಯಾಮ ಹೊಸ ಅನುಭವ ಲೋಕ ಕೊರಡ್ತ ಅತ್ತೆ ಯಾನೈತ ತಾಮರೆ ಪೂ ಬತ್ತೀನಿ ಆ ತಾಮರೆ ಪೂ ಈರುಳ್ಳರು ಅಪ್ಪಣವು ಈರೇನ ಈತು ಮಲ್ಲ ಕೆದುಟ್ಟು ವಿಶೇಷವಾದ ತಾಮರದ ಪೂ ಏತು ಇತ್ತುಂದಲ್ಲ ಐತ ನಡು ಕೊಂಚ ಬೊಂದು ತಾಮರೆ ಇದ್ದಾಂಡ ಅವು ಈರ ಏನಲ್ಲ ತೋರ್ತೀನಿ ಬಲ ಬಲ ಒರುಟಿತ್ತಿನ ಯಾನೆ ಈರೇನ ಅಯ್ಯೋ ದೇವರೇ ಏನೊಂದು ಸರಿಯಾದ ತೂರಾಗೆ ಏತು ಪುರ್ಲಿ ಈ ಪುರ್ಲು ನನ್ನ ಓಲ್ಲ ಚಿಕ್ಕಂದು என்ன பாக்கியப்பா நொடியான் இரேನು ಪಡೆಯುಡು ಅಂದಾಂಡ ಅಂಚಂದು ಕೈಟ್ ಒಂಜಿ ಬಾಲೆ ಎಲ್ಲ ಕೊರಿಯರು ಅತ್ತೆ
ಸ್ವಾಮಿ ನಿನ್ನ ಎನ್ನ ಸಮಾಗಮದ ಪ್ರತೀಕನೇ ಅಂದ ಈ ಬಾಳೆ ಅಂದ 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 ಎಕ್ಕಚ್ಚಿತ್ತು ಕೇವಲ ನರಮಾಣಿಯರಿಗೆ ಹಾ. ಇಂಚಿನ ಆಯ್ರೆ ಸಾಧ್ಯನಾ ಅತ್ತು ಸ್ವಾಮಿ ಹಾ. ಖಾಲಿ ಬಾಲೆ ಇತ್ತು ನಾಗ ಹಾ. ಬಾಲೆ ಚೂಸುಂದೆಲ್ಲ ಪೆರಪುನ ಆಯ್ತು ನೀವು ಪುದಾರ್ ದಿವಸ ಯಾನು ದಿಕ್ಕ ಸುಬ್ಬಯ್ಯ ಎಂದು ದಿಕ್ಕ ಜಾವಂದಿ ಹೌದಾ? ಆನು ಬಾಳೆ ಕಂಠದ ಬಾಳೆ ಅಯ್ಯೋ ದೇವರೇ ಅಂದಂದ ಆನ್ವಾಲೆ ಬಾರಿ ಬೋಲಿ ಇರ್ಲಕ್ಕನೇ ಉಂಟು ಮೋನೆ ಯಾನು ಕೈಲಾಸೊಡಿತ್ತಿರ ಪರಮೇಶ್ವರ ಯಾನು ಹಾ ಕಮಲದ ಪುರುಪಾದಿ ಕೆದುಕುತ್ತಿದ್ದಾಯಿ ನಾಯಿ ನಿನ್ನ ರೂಪಾತಿಶಯ ಸೌಂದರ್ಯವು ಮರಳಾದು ಒಂದು ನಮ್ಮದ ಆಕರ್ಷಣೆಗೊಳಗಾಯೆ ಕೈಲಾಸ ಬಿಡಿದು ಭೂಲೋಕವತ್ತೆ ಸಾವಯವ ಉರುವಾದಿ ಕೆದುಂಟು ಮುಂಚೆ ಐನ ಆಸೆ ಪಡೆಯನಾಡಿ ನಿನ್ನ ಎನ್ನ ಸಮಾಗಮಡು ಈ ಬಾಳೆ ಪುಟ್ಟದನ್ನು ಬಾಲೆ ಉಂಟೆ ದರಜೋಡು ಲೆಪ್ಪೆರನ್ನು ಪುದರನ್ನು ಬಿಡ್ಚಾ ಇಂಜಿನ ದೀಕ ಕೃಷ್ಣ ದೀಕನ ಎಂಚಾ ಕೃಷ್ಣ ದೀಕನ ಕೃಷ್ಣವಂದ್ಯ ಬಚ್ಚ ಸುರೇಶ್ ಎಂದಾವ ಬಚ್ಚಿ ಸುರೇಂದ್ರಿ ಸುರೇಂದ್ರನ ಒಂದು ಸುರೇಶ್ ಒಂದು ಆನ್ವಾಲೆ ಆನುಬಾಳೆ ಸಿಕ್ಕಿನಿ ಅಲ್ಪ ಹೆಚ್ಚಿನ ಕಮಲ. ಕಮಲದ ಪುರ್ಪಗಳಾಗಿದ್ದೀನಿ ಅಂದೆ. ಅಂತ ಅದು ನಿನ್ನ ಎನ್ನ ಸಮಾಗದ ಪ್ರತ್ಯೇಕ ಪುಟ್ಟಿನ ಈ ಬಾಲೆಗೆ ಕಮಲ ಕುಮಾರಿ ಏಟೇಂಡು ಪುದಾರು ಏಟೇಂಡು ಸುರೇಶ್ ಎಲ್ಲ ಬಚ್ಚಿ ಸುರೇಂದ್ರ ಎಲ್ಲ ಬಚ್ಚಿ ಕಮಲ ಕುಮಾರಿ ಪುದರ್ದಿದ್ದಾಂಡೆ ಸ್ವಾಮಿ ಈರೊಂಜಿ ಬೇಲೆ ಮನ್ಕೊಡಿತ್ತೆ ಓ. ಇತ್ತೆ ಏನೋ ತಂಗಡಿ ಓ ಅಲ್ಪ ಉಂಟೊಂದಲ್ಲ ಅಲ್ಲಿ ದೂರ ಬಿಡ್ತಿ ಈರು ಒಂಜಿ ಬೇಲೆ ಮನ್ಕಲೆ ಕೈಲಾಸ ಓಪನಾರಿ ಅಂದೆ. ಕೋಣಗೆ ಈ ಬಾಲೆನ್ ಪತ್ತೊಂದು ಹೋದ ಅವಳೇ ಸಾಕಿಲ್ಲ ಐಕ್ಯ ವೈದ್ಯನ ಅತ್ಯಾನು ನನ್ನ ಸಂಕಲ್ಪ ಪಂಡ ಪರಮೇಶ್ವರನ ಸಂಕಲ್ಪ ದಾದ ಮಾಡ್ಕೊಡು ಧರ್ಮ ಸಂರಕ್ಷಣೆಗೆ ಬೋಡಾದು ಒಂದು ಧರ್ಮ ಪುರುಷನ ಆವಿರ್ಭಾವ ಭೂಲೋಕೋಡು ಆವಡು ಧರ್ಮ ಸಂಸ್ಥಾಪನೆ ಆವಡು ಅನ್ನೋ ಉದ್ದೇಶದ ಇದು ಕೈಲಾಸದ ಈ ಭೂಲೋಕ ಜತ್ತದ ಬತ್ತಿರೆಯಾನು ಆ ಕಾರಣವು ಎನ್ನ ಸಂಕಲ್ಪ ನೆರವೇರಿದಾಡು ಅಂತಂದು ಮೂರುವಂತಿನ ಸ್ಥಿತಿಯನ್ನ ಮತ್ತು ಕೈಲಾಸ ಬೋಡಾಬಡು ಅಂದೆ ಅಚ್ಚಾದು ಈ ಬಾಲದ ಸಂರಕ್ಷಣೆ ಧರ್ಮ ಎಂಚ ಸಂರಕ್ಷಣೆ ಈ ಬಾಲ್ಯ ಮಲ್ಪಿ ನಮ್ಮ ಸಮಾಜವನ್ನು ಹುಟ್ಟಿದ ಕಮಲ ಕುಮಾರನ ಯೋಗ ಕ್ಷೇಮ ಹಾಗೂ ಹೋಗು ನಡೆ ನುಡಿ ಹೆಚ್ಚಿನ ಉಂಡ ಐನು ದೂರೋಡು ಉಂಟು ಆವು ಸ್ವಾಮಿ ಅಂಚಂದು ನಿನ್ನ ಬಾಲ ಎಂಚೆ ನನ್ನ ಬುಲೆಪೆ ಎಂದು ತೂಲೆ ಇರ ದೂರೋಡು ಉಂಟು ಕೈಲಾಸರು ಯಾಳು ತೂಪೆ ಅಂಚೆನೆ